ಕೃಷಿಕರ್ಲಂದು ಉದ್ಯಮಿಲಂದು ಅರೆನ ನರಿಕೊಂಬು. ಆತ್ಮೀಯ ನರಿಕೊಂಬು ಕೂಟಕ್ಕೂ ಸ್ವಾಗತ ಗೆದ್ದೆಲ್ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರಿನ ನಾವೆರದ ಮಲ್ಲ ಶಾಲುದ ಚಾನ್ಸ್ ದಯರ್ಲು ಕಾರ್ಯಕ್ರಮಕ್ಕೆ 11:93. ಪ್ರೀತಿಪೂರ್ವಕವಾದ ನಾಗರಾಜ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ನರಿಕೊಂಬು ಗೆದ್ದೆಲ್ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರಿಗಳ ಪಡಂಗಲಿ ತುಂಬದಟ್ಟು ನಮನ್ ರಾಜ್ ಜೈನ್ ರೆಗ್ಲ ಮಾಣಿ ಪನ್ಪೆರ್ ಮಾಣಿ ಬಿ 11:07. ದೋಟ ಹರಿಯಪ್ಪ ಶೆಟ್ಟರ್ನ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ಮಿಜಾರು ಸಾರ್ವಜನಿಕ ಸೇವೆ ಮಲ್ತಿ ಸಾಧನೆಗೆ ಹರಿಮಾನ್ಯಾಕ್ಷಿ ಬೆಂಗಳೂರು ದೋಟ, ವಿಶ್ವವಿದ್ಯಾಲಯದಲ್ಲಿ ಅಕ್ಟೋಬರ್ ನಾವೆರ್ದ ಮಲ್ಲ 2025ನೇ ಇಸುವಿಡೆ ಮಿಜಾರು ಗೌರವ ಹರಿಮೀನಾಕ್ಷಿ ಡಾಕ್ಟರೇಟ್ ದೋಟ. ಪ್ರಶಸ್ತಿನ ಹನ್ನೊಂದು ಪುರಸ್ಕಾರವನ್ನು ಪಡೆಯಲಿದ್ದ ಎಂಬತ್ತ ಒಂಬತ್ತು. ನಮ್ಮ ಮಾತ್ಯ ನಾರ್ಯ ನಡಿಗೊತ್ತು ರಚನಾ ನಾಯಕರ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ನಾರಿಯ ನಡಿಗುತ್ತು ರಚನಾ ನಾಯ್ಕರ್ನ ಮುಖ್ಯ ಅತಿಥಿಗಳಾಗಿ ನಾವೆರ್ದ ಮಲ್ಲ ಚಾನ್ಸ್ ದೆರ್ಲು. ನಾರಿಯ ಭಾಗದ ನಡಿಗುತ್ತು ಜನಪ್ರಿಯ ನಾಯಕರು ಹಾಗೂ ವಿಧಾನ ಪರಿಷತ್ನ 11:74. ಅಧ್ಯಕ್ಷರಾದ you. ವೇಣುಗೊಂಡೂರು ಮಾಜೆ ಕಲ್ಯಾಣಿ ರಮೇಶ್ ಪೂಜಾರನ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ವೇಣೂರುಗುಂಡೂರು ಯುವ ಮಾಜೆ ಕಲ್ಯಾಣಿ ರಮೇಶ್ ಪೂಜಾರನ ನಾವೆರ್ದ ಮಲ್ಲ ಚಾನ್ಸ್ ದೆರ್ಲು. ಜೈತುನಾರ್ ಕಕ್ಕಬದ ಪುನ್ಕದಡಿ ರೆಹಾನ್ಸ್ ಭಂಡಾರನ ಎರಡನೇ ನಂಬರ್ದ 12:41. ರಮಣತ್ರ ಕೈಪ ಭರತ್ರಾಜ್ ಕೇಶವ ಮಾಂಕು ಭಂಡಾರನ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ಬೆಳ್ಳಿಪ್ಪಾಡಿ ಕೈಪ ಭರತ್ರಾಜ್ ಕೇಶವ ಮಾಂಕು ಭಂಡಾರನ ನಾವೆರ್ದ ಮಲ್ಲ ಚಾನ್ಸ್ ದೆರ್ಲು. 12:27. ನಾಗರಾಜ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ಮಾಣಿ ನಾಗರಾಜ್ ಶೆಟ್ಟರ್ನ ನಾವೆರ್ದ ಮಲ್ಲ ಒಂಜನ ನಂಬರ್ದ ಮಾಣಿ ಎ 11:83. ಮಾಳ ಆನಂದ ನಳೆ ಶೇಖರ ಶೆಟ್ಟರ್ನ ಭಜನೆ ನಂಬರ್ದ ನಾಯರದ ಮಲ್ಲ ಇರ್ಲು. ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟರ್ನ ಒಂಜನ ನಂಬರ್ದ ಚಾನ್ಸ್ ದೆರ್ಲು. ಮಾಳ ಎ 11:39. ಮಣಿಹಳ್ಳ ಎಂ ಕೊರಗಪ್ಪ ಬಂಗ್ಯಾರನ ಪ್ರೀತಿದ ನಾಯಕರೇ ನಾವೆರ್ದ ಮಲ್ಲ ಸನ್ಮಾನ್ಯ ಚಾನ್ಸ್ ದೇರ್ಲು. ಯು ಟಿ ಖಾದರ್ ಬಂಟ್ವಾಳ ಮಲ್ತಿ ಸೇವೆಗೆ ಬೆಂಗಳೂರು ವಿಶ್ವವಿದ್ಯಾಲಯ ಮಣಿಹಳ್ಳ 2022 13:22. ಕಂಬಳದ ಅಭಿಮಾನಿಗಳೇ, ನಾವು ಕಂಬಳದ ಬಂಟ್ವಾಳ ದರ್ಬಮನೆ ಅಚಿತ ಕೃಷ್ಣ ಪೂಜಾರನ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ಮೂರು ಕರೆಡ್ ಬರದಪ್ಪನ ಎಲ್ಲ ನಮ್ಮ ಬಂಟ್ವಾಳ ಆದರಣೀಯ ದರ್ಬಮನೆ ಮುಖೇಶ್ ಅಚ್ಯುತ ಅವರೇ, ಕೃಷ್ಣ ಪೂಜಾರನ ಈ ನಾವೆರ್ದ ಮಲ್ಲ ಕಂಬಳವನ್ನು ಚಾನ್ಸ್ ದೆರ್ಲು. ಅತ್ಯಂತ ಅಚ್ಚುಕಟ್ಟಾಗಿ ಏರ್ಪಾಡು ಮಾಡಲಿಕ್ಕೆ 12:21. ಆಗಿರುವಂತಹ ಈ ಚಾನ್ಸ್ ದೇರ್ಲು. ಬಂಟ್ವಾಳ ಕಂಬಳೋತ್ಸವದಲ್ಲಿ ಕಕ್ಕೆಪದವು ಒಂದು ಕಲಿತ್ಯಾರು ಭಾಗವಹಿಸ್ಲಿಕ್ಕೆ. ದೇಜನ್ನ ಬಹುಶಃ ಶೆಟ್ಟರ್ನ ಸಂಜೆ ಹೊತ್ತು ಬರಬೇಕಿದ್ರು ಕೂಡ ಉಪವಾಸದ ಸಂದರ್ಭದ ನಾವೆರ್ದ ಮಲ್ಲ ಚಾನ್ಸ್ ಯಾವ ದೇರ್ಲು. ಸಂದರ್ಭದಲ್ಲಿ ಕಕ್ಕೆಪದವು ಬಹುಶಃ ಬರ್ಲಿಕ್ಕೆ ಕಲೆತ್ಯಾರು. ಆಗದಿದ್ದಂತ ಸಂದರ್ಭದಲ್ಲಿ 12:57. ಮೊದಲೇ ಬಂದು ಹೋಗುವಂತ ಅವಕಾಶ ಬಾಬು ತನೆಯಪ್ಪ ಗೌಡ್ರನ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ನೇತೃತ್ವವನ್ನು ಬೇರನ್ನ? ಜನಾಂಗ ಮತ್ತು ಯುವ ಕಕ್ಕೆಪದವು ಜನತೆ ಪೆರಂಗಾಲ್ ಹಮ್ಮಿಕೊಳ್ಳುವಂತ ಬಾಬು ತನೆಯಪ್ಪ ಗೌಡ್ರನ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ಕಕ್ಕಪದವು ಅದಕ್ಕಾಗಿಯೇ ಬಹುಶಃ ಪೆರಂಗಾಲು ನಾನು ಯಾವಾಗಲೂ ಬಾಬು ಮಾತು ಹೇಳ್ತಾ ತನೆಯಪ್ಪ ಇರ್ತೇನೆ. ಗೌಡ್ರನ್ನ ಇವತ್ತಿನ ಆಧುನಿಕ ಮತ್ತು ತಂತ್ರಜ್ಞಾನ ಹನ್ನೆರಡು ಕಾಲದಲ್ಲಿ ಹತ್ತೊಂಬತ್ತು. ಪಾಶ್ಚಾತ್ಯ ನಾನು ಇಚ್ಛಿಸುವಂತ ಕೂರಿಯಾಳ ಬಹುಶಃ ನಾವು ಕಂಬಳವನ್ನು ನಾವು ಆಚರಣೆ ಮಾಡೋದು ಮಾತ್ರ ಅಲ್ಲ, ಲವೀನ ಅರುಣ್ ಈ ಡಿಸೋಜರ್ನ ಕಂಬಳವನ್ನು ನಮ್ಮ ನಾವೆರ್ದ ಪರಿಚಯ ಮಲ್ಲ ಇಲ್ಲದವರಿಗೆ ಇದನ್ನು ಚಾನ್ಸ್ ಪರಿಚಯ ದೇರ್ಲು. ಮಾಡಿಕೊಳ್ಳುವ ಒಂದು ದೊಡ್ಡ ಮಟ್ಟದ ಹನ್ನೊಂದು ಕೆಲಸ ಎಪ್ಪತ್ತ ಆಗಲೇಬೇಕಾಗ್ತದೆ. ಏಳು. ಇವತ್ತು ಸಹ ಸತೀಶ್ ಶೆಟ್ಟರ್ನ ಮೂರನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ಈ ದೇರ್ಲು. ವರ್ಷದ ಇಷ್ಟು ದಿವಸದಲ್ಲಿ ಬೋಳದ ಗುತ್ತು ಸಿ ಬರ ಸತೀಶ್ 25 ಶೆಟ್ಟರ್ನ ದಿವಸ ಮಾತ್ರ ಕಂಬಳ ನಡೆಯುವಂತದ್ದು. ನಾವೆರ್ದ ಮಲ್ಲ ಮೂಜನೇ ನಂಬರ್ದ ಆ ಒಂದು ದಿವಸ ಬೋಳದ ಕಂಬಳ ಗುತ್ತು ನಡೆಯುವಂತ ಸಿ. ಸಂದರ್ಭದಲ್ಲಿ ಹನ್ನೆರಡು ಆ ಕೋಣಗಳಿಗೆ ಒಂದು ಎಂಟು. ಪ್ರೀತಿಯಿಂದ ಆನಂದ ಲಳೆ ಅದಕ್ಕೆ ಶೇಖರ ಬಂಟ್ವಾಳ ಶೆಟ್ಟರ್ನ ಕಂಬಳ ಎರಡನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ಅವಕಾಶ ಮಾಳ. ಆಗಲಿ ಅಂತ ಹೇಳಿಕೊಳ್ತಾ ನಿಮ್ಗೆಲ್ಲರಿಗೂ ಆನಂದ ನನ್ನ ನಿಲಯ. ಪ್ರೀತಿಪೂರ್ವಕ ಅಭಿನಂದನೆ ಶುಭಾಶಯ ಶೇಖರ್ ಸಲ್ಲಿಸಿಕೊಂಡು ಶೆಟ್ಟರ್ನ ಎರಡನೇ ನಂಬರ್ದ ಮತ್ತೊಮ್ಮೆ ಬಿ ಚಾನ್ಸ್ ರಮಣತ್ರಯ ಅವರಿಗೆ, ಪಿಯೂಷ್ ಮಾಳ ರೋಸಗೆ, ಆನಂದ ಚಂದ್ರಪ್ರಕಾಶ್ ನಿಲಯ. ಶೆಟ್ಟರ್ ಅವರಿಗೆ, ಬಿ. ಪದ್ಮಶೇಖರ್ ಜೈನ್ ಅವರಿಗೆ, ಹನ್ನೊಂದು ಬೇಬಿ ಕುಂದರ್ ಅವರಿಗೆ, ತೊಂಬತ್ತ ಒಂದು. ಚಂದ್ರಸ್ ಅವರಿಗೆ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ ನಾವೆರ್ದ ಮಲ್ಲ ಚಾನ್ಸ್ ದೇರ್ಲು. ಉಡುಪಿ ಕೊರಂಕ್ರಪಾಡಿ 12:52. ಬಾರಿ ಪೊರ್ಲುಡೆ ಬೋಳದ ಆ ಗುತ್ತು ಆಹಾರ ಮೇಳದ ಸತೀಶ್ ಶೆಟ್ಟರ್ನ ವ್ಯವಸ್ಥೆ ಎರಡನೇ ನಂಬರ್ದ ನಾಯರದ ಆವೊಂದುಂಡು. ಮಲ್ಲ ಚಾನ್ಸ್ ದೇರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾವೆರ್ದ ಮಲ್ಲ ಎರಡು ನಂಬರ್ದ ಚಾನ್ಸ್ ದೇರ್ಲು. ಬೋಳದ ಗುತ್ತು ಬಿ 12:02. ಪನೋಡು ಚೈತ್ರನ ಕಕ್ಕೆಪದವು ಪುನ್ಕೆದಡಿ ರೆಹಾನ್ಸ್ ಭಂಡಾರನ ಎರಡನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ಪಡೂರು ಕರೆಕ್ಟ್ ಹಾ ಮೂಡೂರು ಕರೆಕ್ಟ್ ಕೃಷ್ಣಾಪುರ ನಡುಮನೆ ಕಮಲ ಪರಮೇಶ್ವರ ಸಾಲೆ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ಜೈ ತುಳುನಾಡು ಕಕ್ಕಪದ ಪುಣ್ಕೆದಡಿ ಬಿ 11:56. ಮೂಡೂರು ಕರೆತೇರ್ನ ಬನ್ನ ಕೃಷ್ಣಾಪುರ ನಡುಮನೆ ಕೃಷ್ಣಾಪುರ ನಡುಮನೆ 12:38. ನಮ್ಮೆಲ್ಲರ ಆತ್ಮೀಯರು ಭರತ್ ಕರಿಂಕ ಜೈನ್ ಅವರು ಕೂಡ ಅನಂತಾರಿ ರಶ್ಮಿ ನಮ್ಮ ಕಾರ್ಯಕ್ರಮದ ಚೇತನ್ ರೈಕಲ್ನ ಒಂದನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ದೇರ್ಲು. ಆಸೀನರಾಗಿದ್ದಾರೆ. ಅವರನ್ನು ಕೂಡ ಕರಿಂಕ ಅತ್ಯಂತ ಅನಂತಾಡಿ ಪ್ರೀತಿಯಿಂದ ಕಾರ್ಯಕ್ರಮದ ವೇದಿಕೆಗೆ ರಶ್ಮಿ ಸ್ವಾಗತಿಸ್ಕೊಳ್ತಾ ಚೇತನ್ ಇದ್ದೇವೆ. ರೈಕಲ್ನ ಎ ಹಲೋ. ಓ ಪಂತೆ ಸುಮಾರು ಬೇಲೆ ಅವನು ಅಂಚ. ಹಾ. ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೈಕಲ್ನ ಒಂಜನೇ ನಂಬರ್ ಇರ್ಲತ್ತೆ. ಆನಂದ್. 12 15. ಹಾ, ಪುಡ ಪುಡಣಿ. ಈ ಸುಂದರ ಕ್ಷಣದಲ್ಲಿ ಸತೀಶ್ ಶೆಟ್ಟರ್ನ ನಾರದ ಮಲ ಒಂಜನೇ ನಂಬರ್ ಶ್ರೀ ಚಾನ್ಸ್ ರಮಣ ತೇರ್ಲು. ಪೈಗಳ ಮೇಲೆ ಬೋಳದ ಗುತ್ತು. ಅಪಾರವಾದ ಅಭಿಮಾನವನ್ನ ಸತೀಶ್ ಇಟ್ಟುಕೊಂಡು ಶೆಟ್ಟರ್ನ ಕಾರ್ಯಕ್ರಮಕ್ಕೆ ನಾವೇರ್ದ ಮಲ್ಲ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಒಂಜನೇ ನಂಬರ್ದ ಚಾನ್ಸ್ ಇರ್ಲು ಬೋಳದ ಗುತ್ತು. ಅರಣ್ಯ ಇಲಾಖೆಯ ಎ. ಹಿರಿಯ ಅಧಿಕಾರಿಗಳು 13 14. ಎಸ್ಎಫ್ ಶ್ರೀಧರ್. ರೆಹಾನ್ಸ್ ಭಂಡಾರನ ಒಂಜನೇ ನಂಬರ್ದ ನಾರದ ಮಲ ಚಾನ್ಸ್ ತೇರ್ಲು. ಜೈ ತುಳುನಾಡ್ ಕಕ್ಕೆಪದವು ಪುಣ್ಕೆದಡಿ ಹ್ಯಾನ್ಸ್ ಭಂಡಾರನ ಒಂಜನೇ ನಂಬರ್ದ ಚಾನ್ಸ್ ಇರಲು ಪಡೂರು ಕರೆಕ್ಟ್ ಬರಂದುಪ್ಪನ. ಜೈ ತುಳುನಾಡು ಎ, 11:59. ಯುವ ಬಾಂಧವರನ್ನ ನಾರದ ಮಲ ಚಾನ್ಸ್ ತೇರ್ಲು. ಮುಗ್ಗದೈಪಿಲ ಯುವ ಬಾಂಧವರನ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ಮುಳೂರು ಕರೆಕ್ಟ್ ಬರಂದು. ಬಂಟ್ವಾಳ ಕಮಲದ ಈ ಪೊರ್ತುಡು ನಾಯರದ ಮಲ್ಲ, ಸಾರಿ. ಕಾರ್ಯಕ್ರಮದ ಚಾವಡಿ ಉಪಸ್ಥಿತ 12:35. ಡಿಸಿಸಿದ ಅಡ್ಡಬಲ ಇದಕ್ಕೂ. ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೈಕಲ್ನ ರಡ ನಂಬರ್ದ ನಾರದ ಮಲ ಚಾನ್ಸ್ ತೇರ್ಲು. ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೈಕಲ್ನ ಚೇತನ್ ರೈಕಲ್ನ ಬಿ ನಾಯರದ ಮಲ್ಲ ಬಿ. ಅತ್ತ. ಓ. ಅಣಾರು ಪಟ್ರಮೇನ? ಹ? ಅಣಾರು ಪಟ್ರಮೆಗೆ. ಓ, ಒಳ್ಳೆ ಸಂಖ್ಯೆ ಏನಂತ ಬಂದ್ಲಿಮ್ಮ. ತುಂಬ ನೋಡತ್ತ ಅಣಾರು ಪಟ್ರಮೆ ಮೂರ್ಲೆಗುಂಡೆ.